ನೆತ್ತೊಟ್ಟು ಕೂಡ ಒಂಜಿ ಮಿಸ್ಸಿಂಗ್ ಒಂತೆ ಓಲ್ಡ್ ಮಂಕೆ ಪಡಿತಾನೆ ಒಂತೆ ಥಮ್ಸ್ ಅಪ್ ಓಲ್ಡ್ ಮಂಕ್ ಒಂಜಿ ರೆಡ್ ಐಸ್ ತುಂಡು ಇತ್ತನ ಸ್ವರ್ಗ. ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡೋಕ್ಕೆ ಸ್ವಾಗತ. ಲಾಸ್ಟ್ ವೀಡಿಯೋ ತೋದಿತ್ತಾರೆ ನಿಗಲು ಗುಜ್ಜ ಕೊಯ್ದು ಈಗ ಗುಜ್ಜ ತಿಂದಿತ್ತ. ಸೊ ಆಯ್ತಾ ಕಂಟಿನ್ಯೂಯೇಷನ್ ಪಾರ್ಟ್ ಒಂದು ಹೆಂಕ್ಲಿ ನೀ ಕುಡಂಜಿ ಗುಜ್ಜ ಉಂಡು ಒಂಜಿ ತಿಂದು ಫುಲ್ ಬಂಜಿ ಜರ ಆತಂದು ಆ ಗುಜ್ಜವನ್ನು ಗಟ್ಟಿ ಮಲ್ಪಗಂದು ಅಜ್ಜಿ ಬಂಡೀರು ಕೊರಿ ಮಲ್ಪರತ್ತ ಹಾಂ ಏನೇ ಹಾಂ ಅಜ್ಜಿ ಜೈ ಬಂಡೀರು. ಸೊ ಇನಿ ಕೋರಿ ಬೊಕ ಗುಜ್ಜದ ಗಟ್ಟಿ ಗೊತ್ತುಜಿ ಕೋರಿ ಏನಂದು ಮತ್ತು ಗುಜ್ಜದ ಗಟ್ಟಿ ಮಲ್ಪನಂತ ಶುವರ್. ತಿಂಪಿನ ವಿಷಯ ಬರ್ನಾಗ ನಮ್ಮ ಓ ಕೆಲಸ ಮಲ್ಪೆರೆಲ್ಲ ರೆಡಿ ಐಟ್ಲ ಗುಜ್ಜದ ಗಟ್ಟಿ ಮಲ್ಪೆರಡ ನಮ್ಮ ಪೂರ ಕೆಲಸ ಬಿಡ್ದು ತಿನ್ರೆ ರೆಡಿ ಇಪ್ಪುವ. ಒಂದು ಬರ್ಕೆ ಗುಜ್ಜ ಗಟ್ಟಿ ಮಲ್ಪೆರೆಗೆ ಲಾಯ್ಕ್ ಹಾಕೊಂಡು ಇತ್ತೆ ಅಜ್ಜಿ ಸೇಡ್ ಮಲ್ತು ಕೊರಿಯರು ಇತ್ತೆ ಪಚ್ಚಿರಿ ಜಪ್ಪನ ಟೈಮು ಪಚ್ಚಿರಿ ಜಪ್ಪನಾಗ ಅರ್ಧ ಬಂಜಿಗೆ ಹೋಗ್ಕೊಂಡು ಒಂಜಿ ತಿಂದ ಮಲ್ಲೆ ಜದ ಹಾಂ ಪೂರ ಬರೋಡ ಅಂದಿಜ್ಜದ ಏ ಗೆತ್ತು ಪಾಡು ತಿನ್ಪಿನತ್ತು ವಿಡಿಯೋ ಮಲ್ಲಾವಡ್ ಬಂದು ಮಸ್ತ್ ರ್ಯಾಂಡಮ್ ಶಾಟ್ ಕ್ಯಾಪ್ಚರ್ ಮಲ್ದ ಅವೇನು ಎಂಜಾಯ್ ಮಲ್ಪ್ಲೆ. ಅಜ್ಜಿ ಬೊಕ ಮಾಮಿ ಗುಜ್ಜದ ಪಚ್ಚಿರ್ಗೆತ್ತುಂದಿಪ್ಪನಗ ಯಾನ್ ಬೊಕ ಅಯ್ಯಂಶ್ ಗುಜ್ಜದ ಗಟ್ಟಿ ಮಲ್ಪೆರೆಗೆ ತೆಕ್ಕಿದ ಇರೆ ಪಸಂದ್ ಬರ್ರೆ ಪೋಯ. ಗುಜ್ಜ ಕುತ್ತ ಗುಜ್ಜದ ಪಚ್ಚಿರು ಪೂರ ಗೆತ್ತಾಂಡು ಈತ ನೆಕ್ಸ್ಟ್ ನಮಕ್ ಗುಜ್ಜದ ಗಟ್ಟಿ ಮಲ್ಪೆರೆ ಮೇಯ್ನ್ ಅದು ತೆಕ್ಕಿದಿರೆ ಬೋಡು. ಗುಜ್ಜದ ಗಟ್ಟಿ ಟೇಸ್ಟ್ ಬರ್ರೆಗ್ ನಮ್ಮ ಈ ತೆಕ್ಕಿದಿರೆಲ್ಲ ಒಂಚಿ ಮೇಯ್ನ್ ರೀಸನ್ ಆ ಹಿರೇಡ್ ದಸರದೇ ಆ ಗುಜ್ಜದ ಗಟ್ಟಿಗೆ ಆತ ಟೇಸ್ಟ್ ಬರ್ಪಿನಿ ಅಂಡ ತೆಕ್ಕಿದಿರೆ ಮಸ್ತ್ ಒಂಡ ಬುಲೆದು ಇರೆ ಇತ್ತಂಡ ಎಡ್ಡೆ ಒಂದು ಗ್ರೀನ್ ಆದಿತ್ತಿನ ಎಡ್ಡೆ ಲತ್ತಿ ರೇಟ್ ಆತ ಟೇಸ್ಟ್ ಬರ್ಪುಜಿ. ಸೊ ಒಂದು ಗ್ರೀನ್ ಆದಿತ್ತನ ಎಡ್ಡೆಡ್ಡದ ಇರೆ ನಮ್ಮ ನಾಡ್ದು ಇತ್ತೆ ಗುಜ್ಜದ ಗಟ್ಟಿ ಮಲ್ಪುಗ. ಸೊ ಇಂಚ ಪಂಡ ಒಂಚಿ ನಾರ್ಮಲ್ ಒಂಚಿ ಈತ್ ಗ್ರೀನ್ ಆದ ಒಂದು ಮಾತ್ರ ಒಂದು ಮಸ್ತ್ ಲತ್ತತ್ತು ಒಂದು ಬುಲೆದ ನೀರೆ. ಸೊ ಇಂಚೆತ್ನ ಐಟು ಉಲ್ಪಲ ಹೊಟ್ಟೆ ಇಪ್ಪೆರೆ ಅಂದೆ ತೂಲೆ ಬೊಕ್ಕ ಗುಜ್ಜದ ಗಟ್ಟಿ ಪೂರ ತಿಂದರೆ ಕಮ್ಮಿ ಸಿಕ್ಕು. ಯುದ್ಧದ ಭೂಮಿ ಪೋದು ವಿನ್ನಾದು ಬತ್ತಿನ ರಾಜಲಕ್ಕ ಎಂಕಿಲು ಕಾಡುಗು ಪೋದು ತೆಕ್ಕಿದ ಇರೆ ಪಸೊಂದು ಬತ್ತ ಇರೇನು ನೀರಿಗೂ ಮುರ್ಕಾದು ಲಾಯ್ಕ್ ಮಲ್ತು ದೆಕ್ಕಿಯ. ಆರ್ನ ಪೂರ ಫಾಸ್ಟ್ ಬೇಲೆ ಆರು ಏತ್ ಫಾಸ್ಟ್ ಮಲ್ಪಿರೋದು ಬಂದ್ರೆ ಇದು ಗುಜ್ಜದ ಗಟ್ಟಿಲ್ಲ ಇತ್ತೆ ಪಟಾಪಟ್ ಯಾನ್ ಯಾರೇನು ಅಂತ ಉಂತದಿತ್ತೀನಿ ಹೆಂಗೆ ಪಂಡು ಕೊರಲ್ಲ ಇಂಚ ಪಂಡದು. ಗುಜ್ಜದ ಗಟ್ಟಿ ಮಲ್ಪೆರೆ ವೈಟ್ ರೈಸ್ ಜೀರಾ ಎಡ್ಡೆ ಮುಂಚಿ ಉಪ್ಪು ಬೊಕ ತಾರಾಯಿ ಬೋಡು ಓಕೆ ಮಿಕ್ಸಿದು ಇದು ಅರಿಪಾಡು ಅರಿಪಾಡ್ದು ಇದು ಪಡ್ಲೆ ಬಟನ್ ಪಡ್ಲೆ ಸರ್ ಮಲ್ಪೆ ಇತ್ತೆ ಅರಿ ಲಾಯ್ಕ್ ಸಣ್ಣ ಅಂಡು ಅರಿ ಸಣ್ಣ ಈ ಬೊಕ್ಕ ಏನು ಪಡೋಣ ಎಡ್ಡೆ ಮುಂಚೆ ಪಾಡು ಹಾಂ ಮತ್ತೆ ಜೀರ ಉಪ್ಪು ಪೂರ ಪಾಡು ವರನೆ ಒಂದು ಪೂರ ವರನೆ ಪಾಡ್ನ ಅದೇನು ಮೂಜೆ ಎಲ್ಲ ಸೊನ್ನೆಕ್ಕೆ ಪಾಡ್ದು ಮತ್ತೆ ಕಡೆ ಬಿಡು. ಮಿಕ್ಸಿಡಿ ಕಡೆ ದಿನ ಬಂದೋಗು ಪೆರೆ ದಿನ ತಾರಾಯಿ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪೋಡು. ಪೂರಾ ಫುಡ್ದ ಪಿರಾವುಲ ಒಂಜಿ ಸ್ಟೋರಿ ಇಪ್ಪುಂಡು ಅಂಚೆನೆ ಕಟ್ಟುಮಲ್ ದಿನ ಪ್ರತಿ ಗುಜ್ಜದ ಪಚ್ಚಿರ್ಲ ನಮ್ಮ ಬಂಜಿ ಜಿಂಜವನು. ನಮ್ಮ ಇನಿದ ಕುರಿ ಒಂಜೆ ಗುಜ್ಜದ ಗಟ್ಟಿ ಬೊಕ್ಕ
ಕಟ್ಟದ ಕೋರಿ ಸುಕ್ಕ ಬಂಜರ ತಿನ್ಪಿನ. ಹೀರೆ ಪೂರ ದೆಕ್ಕದಿತ್ತೇರು ಬಂದ ಕಡೆ ದಾಂಡ್ ಇಸೆ ಬೇರೆದೆ ಒಂದುಲ್ಲ ಗುಜ್ಜದ ಗಟ್ಟಿ. ಫೈನಲಿ ಗುಜ್ಜದ ಗಟ್ಟಿ ಬೇಯರದು ಇತ್ತಂಡೆ ಗುಜ್ಜದ ಗಟ್ಟಿಗೆ ಒಂಜಿ ತುಳುನಾಡದ ಒಂಜಿ ತಿಂಡಿಲೆಡ್ ಒಂಜಿ ವಿಶೇಷವಾಯಿನ ಸ್ಥಾನಮಾನ ಉಂಡು. ಮಸ್ಟ್ ಲೈಕ್ ಮಲ್ಪೇರು ಎಸ್ಪೆಷಲಿ ಏಪ್ರಿಲ್ ಮೇ ಒಂಜಿ ಕೆಲವು ಸರ್ತಿ ಅರ್ಧ ಮರಿಯಲ್ಲ ಮುಟ್ಟಲ ಈ ಗುಜ್ಜದ ಸೀಸನ್ ಆ್ಯಪ ಮುಟ್ಟ ಪುಣ ಅಣಿ ಮುಟ್ಟವು ಗುಜ್ಜದ ಗಟ್ಟಿ ಮಲ್ಪೊಲಿ. ತುಳುನಾಡು ಏನಪ್ಪಂಡ ದೈವ ದೇವರನ್ನ ಬೂತೋಗಲು ಮಲ್ಪೇರು ಈಗ ಬೂತೋಗು ಮಲ್ಪುನ ಮನ್ಪೇರು ಅವು ಮರಿಯಲ್ಲೋಡು ದುಮ್ಮು ನಾರ್ಮಲಿ ಮಲ್ಪೇರು ಬೊಕ್ಕ ದೈವ ಗಟ್ಟೋಬೋಪುಣಿಗೆ ಆ ಕೆಲವು ಒಂಜಿ ಇಲ್ಲಡು ಇನಿಕ್ಲ ಅವು ಬೂತೋಗ ಆವನಾಗ ಕೋರಿ ಬೊಕ್ಕ ಗುಜ್ಜದ ಗಟ್ಟಿ ಆವಡೆ ಬೊಕ್ಕ ಮಸ್ತ್ ಜನಕ್ಕೆ ಈ ಗುಜ್ಜದ ಗಟ್ಟಿಲ ಕೋರಿ ಸುಕ್ಕ ಬಂಡ ಫೇವ್ರೇಟ್. ಈತ ಎಂಕಲ ದುಂಬುದ ಟ್ರೆಡಿಷನಲ್ ಸ್ಟೈಲ್ ಬಂಡ ಕಣಕಡೆ ಮಲ್ತೊಂದಿಲ್ಲ ಅದೇ ಕಣಕಡೆ ಏನ ಮಲ್ತಂದ್ರೆ ಐತ ಟೇಸ್ಟ್ ಜಾಸ್ತಿ. 1 ಗಂಟೆ ಮುಟ್ಟ ಬೋಡು ಒಂದು ಬೇಯರೆಗೆ ಈತ ಗಟ್ಟಿ ಬೇಯ್ತಾಯಿ ಬೊಕ್ಕ ಕೋರಿದ ಕೈಪು ಇಲ್ಲ ಗುಜ್ಜದ ಗಟ್ಟಿಲ ನಮ್ಮ ಒಟ್ಟು ತಿನ್ಕ. ತುಳುನಾಡು ಒಂಜಿ ವಿಶೇಷವಾಯಿನ ಜಾಗ ಎನ್ನ ಮನಸ್ಸಿಗೆ ಮಸ್ತ್ ಕೈತಲ್. ತುಳುನಾಡಿಗೆ ಐಕೆ ಆಯಿನ ಕೆಲವು ಸಂಪ್ರದಾಯಲುಲ್ಲ ಇಂಚಾದೆ ಈ ಜಾಗಗೊಂಜಿ ವಿಶೇಷ ಸ್ಥಾನಮಾನಲ ಉಂಡು. ಆಂಡ ಉನ್ನತ ಬಗ್ಗೆ ಪಾತಿರ್ನಾಥ್ ಮಲ್ಲ ಎಕ್ಸ್ಪರ್ಟ್ ಯಾನತ್ ಯಾನ್ ಎಲ್ಲೇ ಇಪ್ಪಡಿಂಚಿಲ ಗುಜ್ಜದ ಗಟ್ಟಿ ತಿನ್ನೊಂದೇ ಮಲ್ಲಾತೀನಿ ಇನಿ ಎಂಕ್ ಕರೆಕ್ಟ್ ಆದ ಗಟ್ಟಿ ಮಲ್ಪುನೆಂಚ ಬೊಕ್ಕ ಐತ ಪಿರವಡಿಪ್ಪುನ ಬಂಗ ಗೊತ್ತಾಣ್. ಶುವರ್ ಯಾನ್ ಉನೇನು ಎನ್ನ ಜೋಕ್ಲೆಗ್ಲ ಪಂಡದ್ ಕೊರ್ಪೆ ಬೊಕ್ಕ ಅಗಲ್ಲ ಉನೇನು ಇಂಚೆನೆ ಕಂಟಿನ್ಯೂ ಮಲ್ಪಡು ಪಂಡದು ಎನ್ನ ಆಸೆ. ಒಂದು ತುಳುನಾಡದ ಕಲ್ಚರ್ ಆಂಡ ಒಂದು ಎನ್ನ ಪಂದ ಪಂಡ್ರೆಗ್ ಎಂಕ್ ಮಸ್ತ್ ಖುಷಿ ಆಗ್ಬೋದು. ಅವು ಗುಜ್ಜದ ಗಟ್ಟಿದ ಸ್ಮೆಲ್ ಉಂಡಿದೆ ಅವು ಭಾರಿ ಗುಜ್ಜದ ಗಟ್ಟಿ ಅನ್ಬಾಕ್ಸಿಂಗ್. ಸೊ ಫ್ರೆಶ್ ಗುಜ್ಜದ ಗಟ್ಟಿ ತುಳೆ ಅವು ಈ ಗುಜ್ಜದ ಗಟ್ಟಿ ಮಲ್ಪೆರೆ ಐಕ್ ಈನ ಪಾಡುವನ ಅವು ಮೇಯ್ನತ್ ಫ್ಯಾಮಿಲಿದ ಮೋಕೆ ಮಸ್ತ್ ಇಂಪಾರ್ಟೆಂಟ್. ಫ್ಯಾಮಿಲಿದಾಗಲು ಒಟ್ಟುಡು ಸೇರ್ದು ಗುಜ್ಜದ ಗಟ್ಟಿ ಮಲ್ತದು ಬೊಕ್ಕ ಒಟ್ಟುಡು ಕುಲ್ದು ತಿಂಪಿನನೇ ಒಂಜಿ ಖುಷಿ. ಈ ವಿಡಿಯೋ ನಿಗಲ ಲೈಫ್ಗೂ ಕನೆಕ್ಟ್ ಆಂಡ ಈ ವಿಡಿಯೋನು ಲೈಕ್ ಮಲ್ತದು ಕಮೆಂಟ್ ಮಲ್ಪುನ ಮೂಲಕ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ನೆನೆಪಡು ಸಬ್ಸ್ಕ್ರೈಬ್ ಆ್ಯಂಡ್ ಶೇರ್ ಮಲ್ಪಲೆ. ಗುಜ್ಜದ ಗಟ್ಟಿ ಕಟ್ಟದ ಕೂರಿದ ಸುಕ್ಕ ರೆಡಿ ಉಂಡು. ಸೊ ಕಾತೊಂದುಲ್ಲ ಈತ ಏರ್ ಫಾಸ್ಟ್ ಖಾಲಿ ಮಲ್ಪುಂಡು ಯಾನಯ್ಯ. ಓಕೆ ಅಂಶ ಏನು ತಿನ್ಕನ ಏನು ಕಾತೊಂದುಲ್ಲ ತಿನ್ರೆ ಏನೇ ಪನೋಡ ತಿನ್ರೆ ದಿಕ್ಕೆ ಶುರು ಮಾಡ್ಬೇಕು ಏರ್ನ ಫಸ್ಟ್ ಆಪನ್ ತೂಕ. ಸೊ ಎಡ್ಡೆ ಕಾಂಬಿನೇಷನ್ ಆ್ಯಕ್ಚುಲಿ ಗುಜ್ಜದ ಗಟ್ಟಿ ಬೊಕ್ಕ ಕೋರಿದ ಸುಕ್ಕ. ಕೋರಿದ ಸುಕ್ಕಲ ಸೂಪರ್ಬು ಗುಜ್ಜದ ಗಟ್ಟಿಲ ಸೂಪರ್ ದಾಲ ಪಾತೆರ್ಗಿಜ್ಜಿ. ಆ್ಯಕ್ಚುಲಿ ಒಂದು ಡಿಶ್ ಇತ್ತಂದ ಬೇಗ ಬಡ ಹಾಪುಂಡು ಆ್ಯಪಲ ಅಂಚೆ ಮಸ್ತ್ ಲತ್ತು ಗುಲೇದ್ ಲತ್ತು ಎಕ್ಸಾಕ್ಟ್ ಕಾಂಬಿನೇಷನು. ನೆತ್ತೊಟ್ಟಿಡು ಕೂಡ ಒಂಜಿ ಮಿಸ್ಸಿಂಗ್ ಒಂತೆ ಓಲ್ಡ್ ಮಂಕ್ ಎಪ್ಪಡಿತ್ತನು ಒಂತೆ ಥಮ್ಸಪ್ ಓಲ್ಡ್ ಮಂಕ್ ಒಂಜಿ ರೆಡ್ ಐಸ್ ತುಂಡು ಇತ್ತಂದ ಸ್ವರ್ಗ. ಪಾತೆರೆ ಐತೆ ಬಗ್ಗೆ ನನಗೆ ಆ್ಯಕ್ಚುಲಿ ಪಾತೆರೆ ಬಂಗ ಒಂದ ನೀವೆಲ್ಲ ಎಲ್ಲ ಟ್ರೈ ಮಲ್ಪಲೆ ಗುಜ್ಜದ ಗಟ್ಟಿಲ ಊರ್ದ ಕೊರಿದ ಸುಕ್ಕಲ. ಸೊ ಇದ ಮುಟ್ಟ ವೀಡಿಯೋ ತುಯ್ನೈಕೆ ಮಸ್ತ್ ಥ್ಯಾಂಕ್ಸ್. ಸೊ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ. ಸೊ ನಿಖಲ್ ತೊಗೊಂಡೆ ಪ್ಲೇ ನಿಖಲ್ ತಿನ್ಪಾ.
ಪೀಪಲ್ ಒಂಜಿ 3 ಜನತ ಸಿಂಪಲ್ ಟೀಮ್ ಎಂಕ್ಲೆ ಅಪಲ ಬಾರಿ ವಿಶೇಷವಾಯಿನ ವಿಷಯ ನಿಗಲಿಗೆ ತೋಜೋರೆ ತುಪ್ಪ. ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ. ಒಂಜಿ ವೇಳೆ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಆಯ್ಜಿಡ ಇದ ಮುಟ್ಟ ಈ ವಿಡಿಯೋ ತೊಯ್ನೈಕ್ ಮಸ್ತ್ ಥ್ಯಾಂಕ್ಸ್. ಜೈ ಹಿಂದ್.